ಮಲ್ತು ಕೊರ್ರ ತೀರುಗೆನ ಆವಡು ಇಲ್ಲ ಮಲ್ತಿನ ಮಾತ ಹಾಗೆ ಇಲ್ಲ ಆವಡು ಕೂಡಿರ ಅಪ್ಪೆ ಬೀರಕ್ಕೆ ಮಗಲ ಮಂಜಕ್ಕೆ ಬೆಕ್ಕೆ ಚೆನ್ನಾಗಿ ಬೈತೆ ಆ ಕಾಲೋಡು ಮಲ್ತೊಂದು ಬರ್ತಿನ ಕಟ್ಟೆ. Hi guys, welcome back to the channel The Retro Smiling Jeweler Burakla. ವಿಷಯದ ಬಂಡ ನಮ್ಮೆಲ್ಲಡಿ ಇನಿ ಅಜ್ಜ ಬರ್ತಾನೆ. ಸೊ ಕೊರಗಜ್ಜ ಇಲ್ಲ ಬರ್ತೀರಿ ಮಲ್ಪ ಕಂಬ್ಲದರಿ ನಮ್ಮ ಗೊತ್ತದಿಲ್ಲ ಅಲ್ಲ. ಸೊ ಅಂಚ ಕೊರಗಜ್ಜ ಫುಲ್ಲು 7 ದಿನ ದುಂಬು ಸ್ಟಾರ್ಟ್ ಆಗ್ತುಂಡು. ಸೊ ಒಂದೊಂದು ದಿಕ್ಕಿಗೆ ಒಂದೊಂದು ದಿನ ಪೋತು ಅಜ್ಜೆ ಮಾತೆರೆ ಅಂದ ಕಂಬ್ಲದರಿಗೆ ಲೆಪ್ಪನೆ. ಸೊ ಇನ್ನು ನೈಟ್ ಗುಡಚಾಮುಂಡಿ ಪಂಜಲ್ಲಿ ಮಾಲೆ ಕೊರಟಿಗೆ ನೇಮ್ ಉಂಡು ಬೊಕ ಎಲ್ಲೇ ಕೊರಗಜ್ಜಗ ನೇಮ ರಾತ್ರಿ ಬೊಕ ಅಲ್ಲಿ ರಡ್ಡು ಮೋಜಿ ಪೊಡು ಸರಿಯಾಗಿ ಗೊತ್ತಿಜ್ಜಿ ಐತದಂಡ ನಮ್ಮ ಐದು ಮೇರ್ ಮಾತ ಸಬ್ಸ್ಕ್ರೈಬ್ ಅಂತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂಬ್ಲೆ ಲೈಕ್ ಶೇರ್ ಕಮೆಂಟ್ ಅಂಬ್ಲೆ ನಮ್ಮ ಇನ್ಸ್ಟಾಗ್ರಾಮ್ ಫ್ಯಾಮಿಲಿ 3K ಆ್ಯಂಡ್ ಗಿಯೋ ಎಲ್ಲ ಅನೌನ್ಸ್ ಮಂತದೆ. ಸೊ ಇತ್ತೆ ರಾಗಿ ಬರ್ತು ಸ್ಟಾರ್ಟ್ ಆಗ್ಬೇಕ ರಾಗಿ ಬರ್ದು ತಿಕ್ಕಬೆ ನಿಪ್ಪು ಬುಕ್ಕ ತಿಕ್ಕಲಿ ಬಾಯ್ ಚಾಮೀನ್ ತೇರ ಕಲರ್ ಬರ್ತೇವೆ ಅಪ್ಪು ಅಂದೆ ಅಲ್ದುಲ್ಲೆ ಅಂದೆ ಓಪಾಗೆ ಇನಿ ಬಲ್ಪು ಬರ್ತನೆ ನಮ್ಮ ವಿಹಾನ್ ತೋದಿಲ್ಲ ದಪ್ಪು ಬುವಾನಿ ಹೊಸ ಬುವಾನಿ ಮುಂದುಲೆ ಒಂದು ನಿಮಿಷ ಗಾಯ್ಸ್ ಬಿಡೋದಿಜ್ಜಿ ನಮ್ಮ ವಿಹಾರ್ ಬಕಲೇರು ಅಜ್ಜ ಅಂತೂ ಯಾರ ಬರ್ತನೆ ಚಾಮಿ ಕೊರಗಜ್ಜ ಕೂಲಿ ಬರ್ತದೆ ಇರಿ ಅಂದೆ
ಬರುಲ್ಲಂದಿ ಹೊರಗೆರ ತನಿಯ ಬತ್ತೊಂಡೆ ವರ್ಷ ಕಾಲಾದಿ ಬರ್ಪಂಚರ ಬರಗ ತನಿಯ ದಾನ ಬತ್ತೊಂದು ಏನು ಬರುಲ್ಲಂದಿ ಮಾಡಿದ ಗುತ್ತದೆರಡು ಮಾಡಿ ಕಂಬಳ ಕೈಲಿ ಬರ್ತದೆ ನಿತ್ಯ ಮಧ್ಯಾಹ್ನ ಕಂಬಳಕ್ಕೆ ಪೂಕಾರ ಪಾಡ್ರ ಬೈಯಾಗಿ ದೈವ ಕುಟುಂಬ ಊರ್ದೊಲ್ಲ ಏನಕ್ಕೆ ಚಂದಲ್ಲ ಬರುಲ್ಲ ಅಜಿತ್ ಅರೆ ಕೊರಿ ಎಂಕೊಂಡು ತಿನ್ಯಾರನೆ ಯಾನ್ ತಿನ್ ಬಾಬೆ ಕೊರಿ ಬಾಮ್ಗ ರಾವಂಪಿ ಎಲ್ಲಿ ಅದಿ ನೀರು ಹಾ ಚೋಕೊಂಡು ಹೌದೂರ ಅವನ್ ಪ್ರಸಾದ್ ಅಂತ ಕೊರಡ್ಸಿ ಇಲ್ಲಾಡೆ ಅಲ್ಲಿ ಕಾಣ ಅಜ್ಜ ಇಲ್ಲಾಗ ಬರ್ತದೆ ಪೋಯರು ನಮ್ಮ ಬಾಬು ಕೊರ ಪೋಡಿಗೆ ಅತ್ತೆ ಬಾಬು ಬೊಕ್ಕ ಬಾಬು ಅಜ್ಜನ ಮೋನೇನ ಮಟ್ಟಿ ಬಾಬುಗ ಗೊತ್ತಂಟ ಅಜ್ಜ ಅಜ್ಜ తెలిపే బిరావు తిరుగు తెలిపే ఎస్ అనంజి నాగన కట్టదಡೆ పోతూ బాబాని పిరలేతాడారండి అల్ప కై మంది జనాత బా అలా నా కొంచెం మూజంట అప్పుడు కొరగ జన సో ಊಕರಾಡ್ನ ಸು ಅವರ ಏರ್ಲಕ್ಕೆಲ್ಲ ತೂದಿ ಪೂಜೆ ಎಸ್ ಎಸ್ ಏರ್ಲೆ ಮೀಪಾವನ ಕುರಿ ಮೀಪಾವನ ಇಡೆ ಮಟ್ಟ ಮಿಂಕು ಮಿಂಕು ಅನ್ನೋದಿತ್ತೇರು ಮಿಂಕು ಮಿಂಕು ಎಂಚ ನಮ್ಮ ಅಮ್ಮ ಮಿಂಕು ಮಿಂಕು ಕುರಿ ಮೀಪಾವನ ಬರೋಂಡವು
ಮಧ್ಯಾಹ್ನ ಕೈಯಾಗ ದೇವಿ ಹೋಗಿರೇವ ಅಂಚ ದೂರ ದೂರದಾಗಲಿ ಆಯ್ನಾತ ಬೇಗ ಬರೋಡೊಂದು ದೈವದ ಅಪ್ಪನೇ ಆತಲಿ ವರ್ಷ ಕಾಲಾದಿ ಭಟ್ಮಂಚಿನ ಕೊರಕತನೆಯ ದಾನೆ ಕೊಂಡುಕೊಂಡ ಏಳು ಸೇರ್ಬಾರು ಎಲ್ಪ ಬಗ್ಗೆ ಎಲ್ಪತಾರ ಗೋಪಾಲ ನಿತ್ಯವನ ಅಪಗಡ ವರ್ಷ ಕಾಲಾದಿ ಮಾಣಿದ ಗುತ್ತಲೆ ಕೊಡೋರು ಪ್ರಪಂಚನ ಅಜ್ಜಿ ವರ್ಷಗರ ಬತ್ತೆ ಜಾಡು ಬಂದು ತೆಲ್ಕೊಂಡು ಏನಂದ ಮೇಲುಕಾಲಕ್ಕೂ ಅಜ್ಜಿ ಎಂಕ್ಲ ಮನ್ನಗೆ ಬಂದ ಎಂಕ್ಲೆಗೆ ದಾನ ತರದ ತೊಂದರೆ ಬರ್ರ ಬುಡಾಯ ಬಂದ ನಂಬಿಕೆ ನಿಕ್ಲೆಕೊಂಡು ಆ ನಂಬಿಕೆ ದೀನಡೆ ವಿಷ್ಣುಮೂರ್ತಿ ದೇವಿಯರು ಉಳ್ಳಾಲ್ಕಿ ಅರಸ ಪ್ರಧಾನಿ ಬಂಟೆ ಸಾರ್ಲ ಪಟ್ಟದಜ್ಜೆ ಕೋಡಮುಟ ಈ ಮಾಡಿದ ಗ್ರಾಮರು ಉಳ್ಳಬಂದಂಚಿನ ಭಾಷೆ ನೆಂಚ ಬಂತೇನ ನನ್ನ ಮಿತ್ತಿಗಳ ನಿಖಲಪೋಪನಂಚಿನ ಸಾಧಿಗೆ ಭಟ್ಮಂಚನ ಸಾಧಿಗೆ ಮಲ್ಪನಂಚಿನ ಉದ್ಯೋಗ ಕಲ್ಪನಂಚಿನ ವಿದ್ಯೆಗೆ ಇಲ್ಲಾದಿಗೆ ಕುಲೆಸಲೆಗೆ ಗಂಜಿ ಕೈಕಂದಿಲ್ಲ ದೋಷತ್ರ ದೋಷನು ಪೂರ ನಿವಾರಣೆ ಮಂತುಕೊಂಡು ನಿಖಲಿಗೆ ಮಾತೆರೆಗಿಲ ಸುಖ ಶಾಂತಿ ನೆಮ್ಮದಿದ ಜೀವನನು ಅಜ್ಜೆ ನಡ ಪಾದಗಳಿಗೆ ಜೋರುಂದೆ ಗೋಪಾಲ ಕೈ ಕಲ್ತು ನಿಲ್ಕರು ಅಜ್ಜಿ ವೈದ್ಯರ ಬಾಬಣ್ಣ ರಡ್ರಡ್ ಸಲ ಅಜ್ಜ ಪತ್ತೀರು ಇತ್ತೆ ನಾಗರ ಕಟ್ಟದಡಿ ಬಂದಿಲ್ಲ ಅದೇ ಬಾಬು ಏಯ್ ಹೋಯ್ ಬನ್ ಬನ್ ಬನ್ನಿಯಾ ಏ ಗಾಡಿದ ಬಟ ಸೆನ್ನಾಬು ದೆಕ್ಕ ನಾಗನಗಟ್ಟೆ ನಮ್ಮಲ್ಪದ ಊರ್ದ ಸೊ ಬಾಬಾ ಇತ ಬೋಪಿ ಏ ನಾಗನ ಕಟ್ಟದಡೆ ಕೈ ಮುಗಿದಾಂಡು ಮೂಲಿನಿ ಪೂಜೆ ಉಂಡು ಮಧ್ಯಾಹ್ನ ಬುಕ್ಕ ಬಾಕಿ ಕಂಬ್ಳುದರಿ ಕೋರಿ ಕಂಬ್ಳುದ ಕೋರಿ ಅದಾಪು ಬ್ಯಾಗ ದೊಂಬುಡು ಪೋರಾಪತಿ ಬಾಬಾದು ಇಲ್ಲಡೆ ರೀಚ ನಮ್ಮ ರಾಕಿತು ಅಲ್ಲಿ ರಾಕಿ ಇದಾವೆ ಇಂಕ್ಲೆಗೆ ನಿದ್ರೆ ಬರೋದುಂಟು ಪೂಕರೆ ಪಾಡ್ನಡೆ ಬತ್ತ ಒಂದು ಪೂಕರೆ ಮೂಲ ಮಂತ ದೀಪನೋ ಅಕ್ಕನ ಹಾಕ್ಲೇನು ಮಾತಲ್ಪ ಇಲ್ಲ ಅಲ್ಲಿ ಬಿಡ್ತು ಬಾಲೆ ಬಿಡ್ತು ಇತ್ತೆ ಬತ್ತ
ಲಾಸ್ಟ್ ಒಂದು ಕೊರಗಜ್ಜೆ ಮೂಲಬತ್ತು ನನ್ನ ಬಿರಿಪುನೆ ಅಣ್ಣ ಎಲ್ಲ ನೈಟ್ ನೇಮುಂಟು
ಗ್ರಾಮೋಡು ಮುರ ನೀರು ತಕೋ ರುಂಬಾಜಿ ನೋಡ್ಬೇಕು ಎನ್ನ ಕೋಪಲೇರ್ ನಾಕಲಿ ಅಂತ ಒಂದು ಏತು ತಿರ್ಗು ಇಲ್ಲಿ ಒಂದು ಚೂರು ಜೆಪ್ಕೊಂಡು ಬಂದ ನೀರು ಮೈತ್ರಿ ಅಂತ ಇಲ್ಲ ಅಪ್ಪಗಂಡ ಒಂದು ಚೂರು ಅಣ್ಣ ಜೆತ್ತರು ತಂದೆ ಒಂದು ಚೂರು ಜೆತ್ತರಿ ಉಲ್ಲ ಉಲ್ಲೇ ಬತ್ತು ಜಕ್ಕಂದು ನೀರು ಕೇಳ್ತೀರಿ ಅಪ್ಪಗಂಡ ಅವಡುಲ್ಲ ವರ್ಷ ಕಾಲಾದಿ ಮಾನಿದ ಗುಟ್ಟದಲ್ಲಿ ಕೊಡು ಆಪನಂಚಿನ ಕಮ್ಮಲ್ದವರು ಅಪ್ಪಗಂಡ ಊರು ಇಡೀಕ ಪಂಡೊಂದು ಬರ್ತದೆ ಕಮ್ಮಳಕ್ಕೆ ಪೂಕಾರ ಪಾಡ್ಲಿಕ್ಕ ಬಯ್ಯದಾತ ಹೊರತುಡು ಆ ದೈವಗೂ ನಡಪನಂಚಿನ ಸಿರಿ ಸಿಂಗಾರ ಸೇವೆ ಅದೇ ಅಪ್ಪಗಂಡ ಅವಡುಲ್ಲ ಸಂತೋಷ ರೂಪಾಯಿ ನಟ್ಲ ಬುಲ್ತಿ ಅದೇ ಇಲ್ಲ ಭಾರಿ ಯಾನು ಏತು ಫರ್ನಲ್ಲ ಮಕ್ಕಳಿಗೆ ಹೊಣತು ಕೊರ್ರ ತೀವ್ರಿಗೆನ ಅವಡು ಇಲ್ಲ ಮಲ್ತಿನ ಮಾತ ಹಾಗೆಲ್ಲ ಅವಡು ಕೂಡಿರ ಅಪ್ಪೆ ಬೀರಕ್ಕೆ ಮಗಲ ಮಂಜಕ್ಕೆ ಬೆಕ್ಕೆ ಚೆನ್ನ ಬೈದೆ ಆ ಕಾಲೋಡು ಮಲ್ತೊಂದು ಬರ್ತಿನ ಕಟ್ಟೆ ಕೂಡಿ ರಾಜ ಗ್ರಾಮ ಸರ್ವಿಲ್ಲ ಸಂತೋಷ ಹಾಗೆ ಹೇಳಿ